ಹಲೋ ನಮಸ್ತೆ ಗುಡ್ ಮಾರ್ನಿಂಗ್ ಇತ್ತೆ ನನ್ನ ಒಂದೇ ಪಿದಾಡೋಡು ಮದ್ಮೇಗ ಇತ್ತೆ ಮೀದಾಂಡ ಆತೆ ನನ್ನ ಚೂರು ಸಾರಿ ಪ್ರಪಾಡ್ದು ಚೂರು ಮೇಕಪ್ ಮಲ್ತದ್ರ ಅಪ್ಪ ಪೋಪಿನಿ ಎನ್ನ ಮಲ್ಲಿಗೆ ದೀತೆ ಅಲ್ಪ ಫ್ರಿಜ್ ಏನಾತನು ತೂಕ ಮಲ್ಲಿಗೆ ಏನಾತನು ತೂಕ ಯಾನು ಕಾಡೆ ಪರ ಫುಲ್ಲು ಟಯರ್ಡ್ ಆದ ಸಾಕಾತನ್ ಪನ ಇಂಕುಲ್ ಬಯ್ಯ ಚೂರು ಪಿದೈಪೋಯ ಯಾನ್ಲ ಅರ್ಜುನ್ಲ ಬೊಕ್ಕೇರ್ಲೆಜ್ಜಿ ಪಿದೈಪೋಯಿನಗಲೆಗ್ ಫುಲ್ಲು ಟಯರ್ಡ್ ಆತನು ನಾನೈತೆ ಪಿದಾಡ್ದ್ರ ಪರಪ ಪೋಡು ಮುಹೂರ್ತ ಉಂಡಿತೆ ವರ್ಂಬರಿಕ್ ಮುಹೂರ್ತ ಬಂತೇರು ತೂಡಿತೆ ಮುಹೂರ್ತ 5 ಗಂಟೆಗೆ ನಂದು ಇಂಕಲೆ ಕುರ್ಲಾ ಪೋಡು ಬಂಟಾರ ಸಂಗೋಗು ಅವಲೇ ಮುಹೂರ್ತ ಪುರ ಮಲ್ಪೇರು ತೂಕ ಎಂಚಾಪುಣಿ ಏನಪ್ಪ ಅಂದ್ರೆ ನಾನು ಪಿದಾಡ್ನ ಐತೆ ರೆಡಿ ರಾತ್ರಿ ಫ್ರಿಜ್ ಡ್ಯಾನು ಮಲ್ಲಿಗೆ ದೀದಿತ್ತು ಕಾಂಡೆ ಮದ್ಮೇದ ಪರ ತೂಕ ಮಲ್ಲಿಗೆ ತುಲೆ ಮಲ್ಲಿಗೆ ಎನ್ನೊಟ್ಟೆ ಅನ್ಪಸೊಂದುಂದೇನು ಮೂಜಿದಿ ನೋಡ್ದಿನ್ ಚೆಂಚ ಫ್ರೆಶ್ ದೀತೆ ತೂಲೆ ನಿತೆ ತೋಚವೆ ಬುಡ್ಪದ ತೋಚವೆ ಆವಲಿ ಎಂಚ ಮೇಂಟೈನ್ ಮಲ್ತೆ ತೂಲೆ ಮಲ್ಲಿಗೆನ್ ಮೂಜಿ ದಿನ 3 days ಕನವನಾಗ ಮುಖ್ಯ ಎತ್ತಂಡು ಇಸೆ ಮೂಜಿ ದಿನ ಒಟ್ಟು ಅರಳದು ನಾವು ಫ್ರಿಜ್ ಇಡದು ಇದು ತೂಲೆ ತುಯ್ಯಾರತ ಮಲ್ಲಿಗೆ ನೆಂಚ ಮೇಂಟೈನ್ ಮಲ್ತೆ ಪಂದ್ಯಾನ ಮೂಜಿ ದಿನ ದಿಂಚ ಎನ್ನೊಟ್ಟುಗು ಫಸ್ಟ್ ಗೆತ್ತೊಂಡೆ ಐತ ಬೊಕ್ಕ ಫ್ರಿಜ್ ಹಿಡ್ದಿಯ ಇಲ್ಲಾಡ್ ಬತ್ತು ಬಾರದಿದ್ರೆ ಸುತ್ತುಡ್ದು ತೊಟ್ಟೆಡ್ ಕಟ್ಟದು ವೆಜಿಟೇಬಲ್ ಬಾಕ್ಸ್ ಹಿಡ್ದಿಯೆ ಐಟ್ ಬೊಕ್ಕ ಏನು ಫುಲ್ಲು ದಿನ ಫ್ಲೈಟ್ ಹಿಡಿದು ಏನು ಪಸೊಂಬತ್ತೆ ಅಂಚೆನೆ ಸುತ್ತುದು ಪಸೊಂಬತ್ತೆ ಐತ ಬೊಕ್ಕ ಮೂಲ್ ಬತ್ತದು ಎನ್ನ ಬ್ಯಾಗಡಿ ಎತ್ತಂಡು ಇಡೀ ದಿನ ಅಂಚೆನೆ ಎತ್ತನು ಬ್ಯಾಗಡ್ ಬೊಕ್ಕ ರಾತ್ರಿಗೆ ಫ್ರಿಜ್ ಹಿಡ್ದಿಯೆ ಫ್ರಿಜ್ ಪನ ನಾರ್ಮಲ್ ನಮ್ಮ ತಿರ್ತಡ್ ದೀಪತ ಪನ ನಾರ್ಮಲ್ ಟೆಂಪರೇಚರ್ಡ್ ತುಲಿ ಇಂಚೆನೆ ಉಂಡು ಆಮೇಲೆ ಎಂಚ ಮೇಂಟೈನ್ ಮಾಡ್ಕೊಡು ತೂಲೆ ಮಲ್ಲಿಗೆ ಹಿಂಗೆ ಮಸ್ತ್ ಇಷ್ಟ ನಮ್ಮ ಊರದ ಮಲ್ಲಿಗೆ ಬಣ್ಣ ನಮ್ಮ ಇಲ್ಲಾಡ ಮಲ್ಲಿಗೆ ಇತ್ತಂಡು ಇತ್ತೆಲ್ಲ ಗಿಡ ಇತ್ತೆಲ್ಲ ನಮ್ಮ ಇಲ್ಲಾಡ ಮಲ್ಲಿಗೆ ಇತ್ತಂಡು ಇತ್ತೆಲ್ಲ ಗಿಡ ಉಂಡು ಓಕೆ ಅನಿತ ನಾನು ಪಿದಾಡುವೆ ಬೇಗ ಲೇಟ್ ಹಾಕೊಂಡು ಬೊಕ್ಕ ವೀಡಿಯೋಸ್ ಮಲ್ಪೇನ್ ಬೊಕ್ಕ ಅಡೆ ಪೋಯಿನ ಪೂರ ಪಿದಾಡ್ನ ತೋಚವೆ ಇರ್ಲೈಜ್ ಯಾನಿಮಲ್ ತೊಮೀನ್ ಎನ್ನ ಪಾರ್ಲರ್ ಪೂರ ಏರ್ಲೈಜ್ ಎನ್ನ ಮೇಕಪ್ ಯಾನಿಮಲ್ ತೊಮೀನ್ ಮಾಡಿ ಏನು ಆ್ಯಕ್ಚುಲಿ ಎನ್ನ ಪಿಂಕ್ ಕಲರ್ದ ಲೋಟಸ್ ಪಿಂಕ್ ಕಲರ್ದ ಒಂದಿತ್ತೀನಿ ಸೀರೆ ಏತ್ ಪ್ರಾಬ್ಲಮ್ ಆಂಡ್ ಪನ್ನಾಗ ಬ್ಲೌಸ್ ಯಾನು ಒಂಜಿ 20 ದಿನ ಆಡಲ್ಲ ಕೊರ್ತೀನಿ ಹೆಜ್ಜಿ ಇತ್ತೆ ಅಂಚ ಇತ್ತಿನೇ ಸಾರಿ ಅಡ್ಜಸ್ಟ್ ಮಲ್ತ್ ಪಾಡೊಂದುಲ್ಲೆ ಎಂಚನ ಒಂಜಿ ಮದ್ಮೆ ಹೋಗಿ ಪದ್ ಪೋಪ ಮಾರ್ರೆ ಹಿಂಕಲಿಗ್ ನಮ್ಮನೆ ಎಂಚ ಇಲ್ಲಾಡ್ ಪಿದಾಡ್ನ ಆಂಡ ಓ ಎಂಚಲ ಮಲ್ಪರೆ ಹಾಕೊಂಡು ಮುಲ್ಪ ನಮ್ಮ ಅವು ಕನದಚ ಒಂದು ಕನದಚ ಏತ್ ಪ್ರಾಬ್ಲಮ್ ಹಾಕೊಂಡು ಗೊತ್ತೊಂಡೆ ಪೂರ ಮಾತ್ರ ಬೋದಿಪ್ಕೊಂಡು ಕನವರೆಗೆ ಪಕ್ಕ ಅರ್ಜೆಂಟ್ ಪಿದಾಡ್ನಾಗ ಅಂಚ ಅದು ಕೆಲವು ವಸ್ತೆ ಕಂದು ಜಾನು ಮಸ್ತ್ ಬೇಜಾರಾಂಡು ಪಾಪ ಇಸ್ತ್ರಿ ಇಜ್ಜಿ ಮುಲ್ಪ ಅವಲ ಪ್ರಾಬ್ಲಮ್ ಆಂಡು ಪಾಡ್ಲಿ ಅವು ಪಾಡ್ಲಿ ಓಕೆ ಏನಿತೆ ಈ ಮಾಮಾ ಅರ್ಥದಾಗಲ್ಲ ಮಾಯ್ಶ್ಚರೈಸರ್ ಪಾಡೊಂದುಲ್ಲೆ ಇಂಕ ಚೂರ್ಲೈತೆ 2 ಗಂಟೆ ಅಂಡ್ ಆ್ಯಕ್ಚುಲಿ 2 ಗಂಟೆಗೆ ಇಂಕಲು ಮತ್ತು ಪಿದಾಡ್ದೋಡು ಆ್ಯಕ್ಚುಲಿ ಪೂರ ವಸ್ತು ಕಂದುಜು ಯಾಪಲ ಬ್ಲೌಸ್ದ ಪಿರಲ ನಮ್ಮ ಒಂದು ಮಾಯ್ಶ್ಚರೈಸರ್ ಪಾಡೋಡು ಐತ ಮಿತ್ತು ಚೂರು ಕುಂಕುಮಾದಿ ತೈಲ ಪಾಡೊಂದುಲ್ಲೆ ಎನ್ನ ಡ್ರೈ ಸ್ಕಿನ್ ಐಕ್ಯಾನ್ ಕುಂಕುಮಾದಿ ತೈಲ ಪಾಡ್ನಿ ಆಯಿಲ್ ಸ್ಕಿನ್ ತಗೊಳ್ ಕುಂಕುಮಾದಿ ತೈಲ ಪಾಡೋಡು ಚವ ಬೊಕ್ಕ ಒಂಚೂರು ಪ್ರೈಮರ್ ಪಾಡಿ ಏನು ಪ್ರೈಮರ್ ಪಾಡ್ದು ಬೊಕ್ಕ ಫೌಂಡೇಶನ್ ಪಾಡೋಡು ಕನ್ಸೀಲರ್ ಅಲ್ಪ ಮತ್ತು ಬ್ಲ್ಯಾಕ್ ಉಂಡು ಅಲ್ಪ ಮಾತ್ರ ಪಾಡ್ನಿ ಎನ್ನ ಮೊನ್ನೆ ಡಾತ್ ಕಲೆ ಇಜ್ಜಿ ಬಟ್ ಕಣ್ಣದ ಅಲ್ಪ ಮತ್ತು ಒಂಚೂರು ಬ್ಲ್ಯಾಕ್ ಉಪ್ಪುಂಡು ಅದು ಐಕ್ ಮಾತ್ರ ಅಪ್ಲೈ ಮಲ್ಪಲಿ ಲಿಪ್ಸ್ ಅಲ್ಪ ಮತ್ತು ಒಂಚೂರು ಡಾರ್ಕ್ ಉಪ್ಪುಂಡು ಅಲ್ಪ ಮತ್ತು ಅಪ್ಲೈ ಮಲ್ಪಲಿ ಎನ್ನ ಸ್ಕಿನ್ನಡ್ ಪ್ಯಾಚಸ್ ಇಜ್ಜಿ ಬಟ್ ಕ್ಲಿಯರ್ ಉಂಡು ಆಂಡಲ ಯಾನು ಚೂರು ಕಣ್ಣದ ಅಲ್ಪ ಪಾಡುವೆ ಎನ್ನ ಸ್ಕಿನ್ ಟೋನ್ಗೂ ಸೂಟ್ ಆಪಿನ ಅನ್ಕನದೆ ನಿಗಲ್ನ ಸ್ಕಿನ್ ಟೋನ್ಗೆ ಸೂಟ್ ಆಪಿನ ಪಸಂಬರೋಡು ನಿಗಲು ಒಂದು ಏನನ್ಪೇರು ಕನ್ಸೀಲರ್
ಓ ಕಲರ್ದ ಓ ಕಾಂಬಿನೇಷನ್ದ ಪಾಟ್ರೆ ಬರಲಿ ಸ್ಕಿನ್ಗೆ ಸೂಟ್ ಆಪಿನ ಕಲರೇ ಅವಡು ಎನ್ನ ಒಂದು ವೀಟ್ ವಿಶ್ ಕಲರ್ ಆತ ಅಂಚಾದು ಯಾನು ವೀಟಿಶ್ ಕಲರ್ಗೆ ಸೂಟ್ ಆಪಿನ ಕನದೆ ಒಂತೆ ಒಂತೆ ತಾಗದೆ ಅವೇನು ಬ್ಲೆಂಡ್ ಮಲ್ತೊಂದುಲ್ಲೆ ನಾತೆ ಈವನ್ ಅದು ಬರೋಡು ಪೂರಲ್ಲ ಅವು ಒಂಜೇ ಲೆಕ್ಕ ಬರೋಡು ಕನ್ಸಿಲರ್ ಫುಲ್ ಫೇಸ್ಗೆ ಬರ್ಚಿ ಅಲ್ಪ ಅಲ್ಪ ಕಲೆ ಉಂಡು ಅಲ್ಪ ಮಾತ್ರ ಪಾಡಲಿ ಅಲ್ಪ ಅಲ್ಪ ಡಾರ್ಕ್ನೆಸ್ ಉಂಡು ಅಲ್ಪ ಪಾಡಲಿ ಕಣ್ಣದಲ್ಪ ನಂಗೆ ಡಾರ್ಕ್ ಉಪ್ಪುಂಡು ಜಾಸ್ತಿ ಕೆಲವರೆ ಫೋರ್ ಹೆಡ್ ಉಪ್ಪುಂಡು ಕೆಲವರೆ ಅಪ್ಪರ್ ಲಿಪ್ ಇಪ್ಪುಂಡು ಎಂಕೊಂತೆ ಅಪ್ಪರ್ ಲಿಪ್ ಬೊಕ್ಕ ಒಂದು ಫೋರ್ ಹೆಡ್ ಕಣ್ಣಡು ಮಾತ್ರ ಡಾರ್ಕ್ನೆಸ್ ಇಪ್ಪುಂಡು ಇತ್ತೆ ಫೌಂಡೇಶನ್ ಪಾಡೊಂದು ನಾನು ಚೂರೆ ಜಸ್ಟ್ ಚೂರಿ ಉಂಡು ಅವು ಜಾಸ್ತಿ ಪಾಂಡೆ ಇಂಕ ಆಟದಾಗಲ್ಲಕ್ಕ ತೋಜುಂಡು ಐಕೆ ನಾನು ಒಂದು ಚೂರಿ ಡ್ರಾಪ್ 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 ಪಾಡ್ನು ಮುಂದೇನು ಸ್ಪಾಂಜ್ಡ್ ಸ್ಪ್ರೆಡ್ ಮಲ್ತಂಡೆ ಎಡ್ಡೆ ಐತಾನೆ ಪಫ್ ತಿಕ್ಕೊಂಡತ ಪನ್ನಾಗ ಗೊತ್ತಾಣತೆ ಸ್ಪಾಂಜ್ದ ಅಂಚಾದ ಯಾನವೇನು ಪಸೊಂಬ ಇದ್ದಜಿ ಗಡಿ ಬಿಡಿಟ್ ಅಂಚಾದೇನು ಕೈಟೆ ಅವೇನು ಇವನ್ ಅದು ಸ್ಪ್ರೆಡ್ ಮಲ್ತೊಂದುಲ್ಲೆ ಒಂತೆಗೆ ತೊಂದೆ ನಾನು ಜಸ್ಟ್ ಲೈಟ್ ಎಂಕ್ ಜಾಸ್ತಿ ಬೊಡ್ಚಿ ಬಂದು ಅವೇನು ಕೆಟ್ಟೆ ಅಪ್ಪುಜಿ ಡಾರ್ಕ್ ಮೇಕಪ್ ಐಕೆ ಲೈಟ್ ಮಲ್ತೊಂದುಲ್ಲೆ ಬೊಕ್ಕ ಐಬ್ರೋ ಪೆನ್ಸಿಲ್ ನಿಗುಲು ಯಾಪಲ ಬ್ರೌನ್ ಕಲರ್ ಮೇಕಪ್ ಮಲ್ಪನಾಗ ಯಾಪಲ ಐಬ್ರೋ ಡಾರ್ಕ್ ಮಲ್ ಕಲರ್ ಸ್ಕಿನ್ ಕಲರ್ ಮಿತ್ತು ಡಿಪೆಂಡ್ ಆಪುಂಡು ಬ್ರೌನ್ ಐಬ್ರೋಸ್ಗೆ ತೊಂದೆ ಪೆನ್ಸಿಲ್ ನಿಕುಲು ಗ್ಲೋ ಸ್ಕಿನ್ ತಗುಲಾಂಡ ಬೊಲ್ದು ತಗುಲಾಂಡ ಬ್ಲ್ಯಾಕ್ ಪೆನ್ಸಿಲ್ನೆಗೆ ತೊನ್ಲೆ ಬೊಕ್ಕ ಒಂದೇನಂತೆ ಹೈಲೈಟ್ ಮಲ್ಪೋಡು ಐಬ್ರೋನು ಬೊಕ್ಕ ಏನು ಐಲೈನರ್ ಪಾಡೊಂದುಲ್ಲೆ ಐಲೈನರ್ ಯಾಪಲ ತಿಕ್ಕಿಪ್ಪೋಡು ನಿಕಲೆಗ್ ಮಿತ್ತದ ಒಂದು ಐಲೈನರ್ ಉಂಡತ ಲೈನರ್ ಪಾಡು ನಾಡಲ್ಲ ಯಾನ್ ಪೆನ್ಸಿಲ್ ಯೂಸ್ ಮಲ್ತೊಂದುಲ್ಲೆ ಬೊಕ್ಕ ಹೇರ್ ಎನ್ನ ಉಂಡತ ಮಸ್ತ್ ಫ್ರೀಝಿ ಬೊಕ್ಕ ಬ್ಲ್ಯಾಕ್ ಏನನ್ ಪೇರು ಫ್ರೀಸ್ ಕರ್ಲಿ ಹೇರ್ ಸೊ ನೇನು ಏನ ಮಲ್ಪೋಡು ತೂಪೇನಿತೆ ಮಸ್ತ್ ಹೇರ್ ಫಾಲ್ ಎಲ್ಲ ಉಂಡು ಬೊಕ್ಕ ಹೇರ್ ಕೇರ್ಗೆ ತೊಂಡಲ್ಲ ಟೈಮ್ ಈಜಿ ಜಿಂಡ ಎಡ್ಡೆ ತಿಕ್ಕ ಹೇರ್ ಅದು ಕಿನ್ನಪ್ಪನಾಗೆನ್ನ ಮಸ್ತ್ ಲಾಂಗ್ ಹೇರ್ ಬೊಕ್ಕ ತಿಕ್ ಇತ್ತುಂಡು ಒಂದು ಕಲರ್ ಪಾಡ್ದುಜಿ ಹೇರ್ಗೆ ನ್ಯಾಚುರಲ್ ಅದು ಶೈನ್ ಆ್ಯಂಡ್ ಬ್ಲ್ಯಾಕ್ ಹೇರ್ ಉಂಡು ನಾನಿತ್ತೆ ಒಂದು ಎಂಚ ನಾವು ಫೇಸ್ಗೆ ಸೂಟ್ ಆಪು ಅಂಚೆಯನ್ನು ಮಲ್ತೊಂಬೆ ಹೇರ್ ಸ್ಟೈಲ್ ಬೊಕ್ಕ ಒಂದು ಐ ಕಲರ್ ಪೂರ ಉಂಡತ ಪನಾಗ ಒಂದು ಬ್ಲಷರ್ಸ್ ಪೂರ ಉಂಡತ ಒಂದು ಎನ್ನ ಮಾಹಿತಿ ತೆಂಕು ಕೊಡ್ತೀನಿ ಎಂಬ್ರಾಯ್ಡರ್ಡ್ ಪಸಂಬೈದೆ ಆಯ್ತಾ ಕಲರ್ಸ್ ಹೆಂಗೆ ಮಸ್ತ್ ಇಷ್ಟ ಆದಿತ್ತಂಡು ಇತ್ತೆ ಐ ಲೈನರ್ ಪಾಡೊಂದುಲ್ಲೆ ಐ ಲೈನರ್ ತಿಕ್ಕಾದ ಪಾಡೊಂದುಲ್ಲೆ ಲ್ಯಾಕ್ಮೆದಾಗಲ್ಲ ಯೂಸ್ ಮಲ್ತೊಂದುಲ್ಲೆ ಮಕ್ಕ ಸ್ಮಜ್ ಮಲ್ಪೋಲಿ ಅಂತೆ ಸ್ಮಜ್ ಐಟ್ ಸ್ಮಜ್ ಅರಿಪ್ಪುಂಡು ಪನ್ನ ಒಂಜಿ ಎಲ್ಲ ಸ್ಪಾಂಜ್ದ ಲೆಕ್ಕ ಇಪ್ಪುಂಡು ಅತ್ತ ಐಟ್ ಸ್ಮಜ್ ಮಲ್ಪೋಡು ಅದಾಗ ನಮ್ಮ ಮಕ್ಳು ಆಯ್ತು ತೋಜು ನಮ್ಮ ಐ ಶೇಪ್ ಎಂಚುಂಡು ಅಂಚೆನೆ ಕಾಜಲ್ ಪಾಡೋಡು ಮಿತ್ತಡ್ ಪೋಡೋಣ ಐ ಲೈನರ್ಲ ಪಾಡೋನುಲಿ ಐ ಲ್ಯಾಶಸ್ದ ಮಿತ್ತಡ್ ಇತ್ತೆ ಯಾನು ಒಂದು ಪೌಡರ್ ಪಾಡೊಂದುಲ್ಲೆ ಒಂದಕ್ಕೆ ಏನು ಅನ್ಪೇರು ಕಾಂಪ್ಯಾಕ್ಟ್ ಪೌಡರ್ ಯಾನು ಒಂತೆ ಪಾಡು ಪನ್ನ ಎನ್ನ ಸ್ಕಿನ್ ಕಲರ್ಗೆ ಸೂಟ್ ಆಪಿನ ನಾನು ಬಸೊಂಬೈದೀನಿ ಒಂಜಿ ಚೂರು ಅಂಚಿಂಚಾಂಡಲ್ಲ ನಮ್ಮ ಸ್ಕಿನ್ ಟೋನುಗು ಅವು ಏನಾಪುಂಡು ನಮ್ಮಕ್ಕ ಬೇರ್ತೇನೆ ತೋಜುವ ಕೆಲವು ಸರ್ತಿ ಕಪ್ಪು ತೋಜುವ ಅಂಚಾದು ನಮ್ಮ ಸ್ಕಿನ್ ಟೋನ್ಗೆ ಎಂಚ ಆಪುಂಡು ಅದು ಯಾನು ಚೂರು ಪಾಡ್ನು ಜಾಸ್ತಿ ಪಾಡುಜಿ ಬ್ರಷ್ ಎಲ್ಲ ಯೂಸ್ ಮಲ್ಪೋಲಿ ನಿಗುಲು ಯಾನು ಬ್ರಷ್ ಬತ್ತಾಗಿದ್ದು ಜೈತಾನೆ ಸ್ಪಾಂಜ್ ಇಪ್ಪುಂಡು ಅದು ಲೈಟ್ ಅವೇನು ಯೂಸ್ ಮಲ್ತು ಇದು ಲಾಸ್ಟಿಗೆ ನಾನು ಮಸ್ಕರ ಪಾಡ್ದು ಲಾಸ್ಟಿಗೆ ಚೂರು ಮಸ್ಕರ ಪಾಡು ನಾನು ಈಜಂಡ ಕೆಲವರು ಐ ಲ್ಯಾಶಸ್ಲ ದೀಪೇರ ಅವಲ್ಲ ಮಸ್ತ್ ಎಡ್ಡೆ ತೋಜು ನಾವು ಮಸ್ತ್ ಟೈಮ್ ಬೋರ್ಡ್ ಐಕ್ ಮತ್ತ ಒಂದು ಅರ್ಜೆಂಟ್ ನಮಗೆ ಬಿದಡ್ನ ಕಲೆಗೆ ಆಪು ಜಾನು ಅಂತೆ ಮಸ್ಕರ ಪಾಡ್ದು ಲಾಸ್ಟ್ಗೆ ಸ್ಪ್ರೇ ಪಾಡ್ದು ಅಡಿಗೆ ಬೆಣ್ಣು ಮಲ್ಪಿದೆ ಏನು ಹಿಂಗೆ ಮಸ್ತ್ ಬೇಗ ಪೋಂಡು ಐಕಸ್ರ ಸ್ಪ್ರೇ ಪಾಡ್ನಿ ನಾನು ಯಾಪಲ ಮೇಕಪ್ ಮಲ್ಪನ ಮಾತ್ರ ಸ್ಪ್ರೇ ಪಾಡ್ನಿ ಜನ ನಾವೇನು ಯೂಸ್ ಮಲ್ಪೂಜಿ ನಾನು ಲಾಸ್ಟ್ಗೆ ನಾನು ಮಾಮಾರ್ತದಾಗಲ್ಲ ಲಿಪ್ಸ್ಟಿಕ್ ಯೂಸ್ ಮಲ್ತೊಂದುಲ್ಲೆ ಅವಳು ನಾನು ಐನಾಜಿ ಕಲರ್ ಬ್ರೌನ್ ಉಂಡೇನಡ ಮರೂನು ಬ್ರೌನು ಯಾನೆನ್ನ ಬ್ಲೌಸ್ಗೆ ಸೂಟ್ ಆಪಿನ ಕಲರ್ ಪಾಡುವೆ ಬೊಕ್ಕ ಎನ್ನ ಸ್ಕಿನ್ಗೆ ಸೂಟ್ ಆಪಿನ ಆಯ್ತಾ ಬೊಕ್ಕ ಎನ್ನ ಒಂದೇಕ್ ಸಾರಿಗೆ ಸೂಟ್ ಆಪಿನ ಒಂದು ನಿಗಲಿಗೆ ಒಂದೆಟ್ಟು ಡಾರ್ಕ್ ತೋಜುಂಡು ವೈಟ್ ವೀಡಿಯೋಡು ಬಟ್ ಎನ್ನ ಒಂದು ಲಿಪ್ಸ್ಟಿಕ್ ಆತ ಡಾರ್ಕ್ ಇಜ್ಜಿ ಒಂದು ಮರೂನ್ ಲೆಕ್ಕ ಉಂಡು ನೆಟ್ಟು ನಿಗಲೆ ರೆಡ್ಡಿಶ್ ಲೆಕ್ಕ ತೋಜುಂಡು ಒಂದು ಮಾಮಾರ್ತದಾಗೆಲ್ಲ ಮಸ್ತ್ ಎಡ್ಡೆ ಉಂಡು ಲಿಪ್ಸ್ಟಿಕ್ ಸ್ಮೂತ್ನೆಸ್ಲ ಉಂಡು ಬೊಕ್ಕ ಲಾಂಗ್ ಲಾಸ್ಟಿಂಗ್ಲ ಉಂಡು ಬೊಕ್ಕ ಮಸ್ತ್ ಕೆಮಿಕಲ್ ಫ್ರೀ ಯಾಕನೆಟ ಆತು ಕೆಮಿಕಲ್ ಇಜ್ಜಿ ತುಲೆ ಔಟ್ಲೈನ್ ಲೈಟೇ ಮಲ್ತೊಂಡೆಯನು ಬೊಕ್ಕ ಲಿಪ್ಸ್ಟಿಕ್ಲ ಫಿಲ್ಲಿಂಗ್ಲ ಐಟ್ಲೆ ಕೊರ್ಪೆಯನು ಆಲ್ಮೋಸ್ಟ್ ಆಂಡೆನ್ನ ಮೇಕಪ್ ನನ್ನ ಸಾರಿ ಪಾಡುವೆನು ಒಂಜಿ ಬಿಂದಿ ಪಾಡುವೆ ಬಿಂದಿ ನಾನು ಪಾಡುವೇನೆ ಡೈಲಿ ಇಲ್ಲಡ್ಲ ಪಾಡುವೆ ಬಿಂದಿ ಪಾಡಂದೆ ಕುಲ್ಲೂನೇ ಇಜ್ಜಿ ನಾನು ಬಿಂದಿ ನಮ್ಮ ಇಂಡಿಯನ್ ಸ್ಟೈಲ್ದ ಬೊಕ್ಕ ನಮ್ಮ ಅಕ್ಯುಪ್ರೆಷರ್ದಲ್ಲ ಒಂಜಿ ಪಾಯಿಂಟ್ ಆತಿನ ಹೆಸರು ಅದು ನಮ್ಮ ಬಿಂದಿನ ಪಾಡೋಡೆ ಬೊಕ್ಕ ನಮ್ಮನು ತೂಯಿನಾಗಲು ನಮ್ಮ ಬಿಂದಿನೇ ತೂಪಿ ಅಂಚಾದು ಏನಲ್ಲ ನಜರ್ ಪುರ ಇತ್ತಂಡ ಬಿಂದಿದ ಮಿತ್ತು ಪೋಪುಣಿ ಇತ್ತೆ ಲಾಸ್ಟ್ಗೆ ನಾನು ಸ್ಪ್ರೇ ಪಾಡೊಂದುಲ್ಲೆ ದಾಯ ಪನ್ನಾಗ
ಯಾನೊಂದು ಯೂಸ್ ಮಲ್ಪುನೆ ಇಜ್ಜಿ ಮೇಕಪ್ಗೆ ಮಾತ್ರ ಯೂಸ್ ಮಲ್ಪುನು ಫೋನಿಗೆ ಸೂಟ್ ಆಪಿನ ಪೂರ ಪೋನಾಗ ಯಾನ್ ಇಜಿಂಡಲ ಡೈಲಿ ಟ್ರೆಡಿಷನಲ್ ಆದೇ ಉಪ್ಪುನು ಮಸ್ತ್ ಜನ ಇಂಕ ಕೇನು ವೇರಿ ಮಸ್ತ್ ಟ್ರೆಡಿಷನಲ್ ಆದಿಪ್ಪುವರು ಕಾರ್ಗೆ ಗೆಜ್ಜೆ ಪಾಡುವರು ಕೈಟ್ ಕಾಜಿ ಪೂರ ಪಾಡುವರು ಬೊಕ್ಕ ಬಿಂದಿ ಐಲೈನರ್ ಪನ್ನ ಕಾಜಲ್ ಪೂರ ಪಾಡ್ದಿಪ್ಪೇನು ಎನ್ನ ಒಂಜಿ ಅಂಚೆನೆ ಅಪಲ ಬೊಕ್ಕ ಈ ಫಂಕ್ಷನ್ ಪೋನಾಗ ಉಂಡಾತ ನಮ್ಮ ತಾರೆ ಬುಡ್ರೆ ಬಲ್ಲಿ ಅಪಲ ಪೂಜಲ್ ನಮ್ಮ ತುಳುತಗುಲ್ ತಾರೆ ಪೂಜಲ್ ಬುಡ್ ಪೂಜೆರು ಅವು ನಾರ್ತ್ ಪೂರ ಸಂಸ್ಕೃತಿ ಆ್ಯಕ್ಚುಲಿ ಅವು ಬುಂಡ ನಮ್ಮ ನೆಗೆಟಿವ್ ಎನರ್ಜಿ ಪೂರ ಪತ್ತೊಂಡಿಗೆ ಫಂಕ್ಷನ್ ಪೂರ ಐಕ್ಯ ನಮ್ಮ ತಾರೆ ಬಿರ್ಕಲ್ ಪಾಡ್ನು ಯಾಪಲ ಎಡ್ಡೆ ದಿನ ತಾನಿ ತಾರೆ ಬಿರ್ಕಲ್ ಪಾಡು ಜೇರು ನಮ್ಮ ತಾರೆ ಬಿರ್ಕಲ್ ಪಾಡ್ರೆಗೆ ಬಲ್ಲಿ ಇತ್ಯಾನ್ ಒಂಜಿ ಉಂದು ಸ್ಪ್ರೇ ಪಾಡೊಂದು ಉಲ್ಲೆ ಪನ್ನಾಗ ಎನ್ನ ಚೂರು ಡ್ರೈ ಉಂಡು ಹೇರ್ ಬೊಕ್ಕ ಕರ್ಲಿ ಹೇರ್ ಎನ್ನ ಯಾನಿಕ್ ರೋಸ್ಮೇರಿದ ಸ್ಪ್ರೇ ಪಾಡೆ ಒಂದುಲ ಮಾಮಾರ್ತದಗಲ ನೀ ರೋಸ್ಮೇರಿದ ಹೇರ್ ಸ್ಪ್ರೇ ಒಂದು ನಾನು ಡೈಲಿ ಯೂಸ್ ಮಲ್ಪು ಇಂಚ ಫಂಕ್ಷನ್ ಮತ್ತು ಪೋನಾಗ ಕೂಜಲ್ ಸೆಟ್ ಅವರಿಗೆ ಮಾತ್ರ ಪಾಡ್ನು ಪನ್ನ ಎನ್ನ ಬೇಬಿ ಹೇರ್ ಉಂಡು ಎದುರುಡು ಕಿನೆ ಕಟ್ ಹೇರ್ ಉಂಡು ಐಕ ಅವು ಸೆಟ್ ಅವಡು ಬಂದು ಯಾನು ಪಾಡ್ವೆ ಬೊಕ್ಕ ಎನ್ನ ಹೇರ್ ಕಲರ್ ಪೂರ ಇಜ್ಜೆ ಕಡೆ ಪಂಡೆ ಯಾನು ಶೈನಿಂಗ್ ಹೇರ್ ಉಂಡೆ ಎನ್ನ ಆಲ್ರೆಡಿ ಶೈನಿಂಗ್ ಹೇರ್ ದುಂಬುಡು ದಿಂಚಿನ ಬ್ಲ್ಯಾಕ್ ಅದು ಶೈನಿಂಗ್ ಉಪ್ಪುಂಡು ತುಳಿಯತ್ತೆ ಬರ್ಚನೇ ತೋಜುಂಡು ಯಾನ್ ಪಾರ್ಟಿಷನ್ ಮಲ್ಪೇನೆ ಯಾನೇ ಪಿರವುಡು ಕನ್ನಡಿ ತೂದು ಪಾಡ್ನು ಎಂದು ರೆಡ್ ಸೈಡ್ಲ ಪಫ್ಗೆ ತಂದು ಪಾಡ್ವೆ ಯಾನು ಬೊಕ್ಕ ಬೇತೆ ಹೇರ್ ಸ್ಟೈಲ್ ಮಲ್ಪೇನು ಟೈಮ್ ಇತ್ತಂಡೆ ಇಂಕ ಚೂರ್ಲ ಇನ್ನು ಟೈಮ್ ಇಜ್ಜದ ಅಂಚಾದ ಯಾನು ಅರ್ಜೆಂಟಡ್ ಮಂತೊಂದುಲ್ಲೆ ನೆಕ್ ಮಸ್ತ್ ಟೈಮ್ ಬೋಡು 1 ಗಂಟೆ ಅಣ್ಣಲ ಬೋಡು ಯಾನು ಸತ್ಯ ಮಾಡ್ಪೆ 10-15 ಸೋಡಿ ಪಾಡ್ಬೊಕ್ಕ ರೆಡಿ ಅವಡ ತಂಚಾದ ಅಭ್ಯಾಸ ಅದು ಪೋತುಂಡು ಆರಾಮ್ಸೆ ರೆಡಿ ಆಪಿನೇ ಕಮ್ಮಿ ಮೊಬೈಲ್ ತೀಲ ಸೂಡಿ ಪಾಡ್ದೊಂಜಿ ಐತೆ ಮಲ್ಲಿಗೆ ಯಾನೇ ಸುತ್ತೊಂದುಲ್ಲೆ ಪಿರೌಡಿಂಕ್ ಅಂದಾಜು ಮಲ್ತು ಸುತ್ತೊಮ್ಮಿನಿ ಯಾನು ಅಂಚೆನೆ ಮಲ್ಪುನು ಊರುಡಾಣಿಂಗ್ ಮಸ್ತ್ ಎಡ್ಡೆ ಆಪುಂಡು ಪನ್ನ ಪಿರೌಡು ಒಂಜಿ ಮಿರಾರ್ ಇಪ್ಪುಂಡು ಇಂಕ್ ಮುಲ್ಪ ಏನಾನ ಒಟ್ಟು ಒಂಜಿ ಮಲ್ತೊಂದುಲ್ಲೆ ಇಂಚಿಡೆಂಕ್ ಪನ್ನಾಗ ಒಂದುಲ ತೂಡು ಬ್ಲೌಸ್ದ ಎದುರುಡು ಅವೇನು ಪತ್ತೋಡು ಐಕ್ ಪಾಡ್ದಿನ ಕವರ್ ಐತ ಬೊಕ್ಕ ಯಾನ್ ಇಂಚ ಪಿರೌಡು ಸುತ್ತೋಡು ಐಕ್ ಕ್ಲಿಪ್ ದೀಪಿನಾಗೊಲ್ಲ ಇಜ್ಜರಿ ಯಾನು ಯು ಪಿನ್ ಮಾತ್ರ ಪಾಡ್ನು ಬೊಕ್ಕ ಇಂಚ ಸುತ್ತು ಮಲ್ತದು ನೆಕ್ ಯು ಪಿನ್ ಪೂರ ತಿಕ್ಕದು ನಡುಟು ನಮ್ಮ ಹೇರ್ ಕವರ್ ಮಲ್ತುಂಡಾಂಡು ಇಜಿಂಡ ಫಸ್ಟ್ಗೆ ನಮ್ಮ ಹೇರ್ ಕವರ್ ಮಲ್ತದು ಲಾಸ್ಟ್ಗೆ ಇಂಚ ಸುತ್ತುಂಡಲ ಆಪುಂಡು ತುಲಿ ಯಾನ್ ಇಂಚ ಅವಂಜಿ ಮಿರಾರ್ ಉಂಡು ಅಲ್ಪ ಅವೇನು ತೂದು ಮಲ್ತೊಂದುಲ್ಲೆ ಇತ್ಯಾನ ಯು ಪಿನ್ ತಾಗವೆ ನೆಕ್ ಇತ್ತೆ ಪಿನ್ ಪಾಡಿ ಯಾನು ಯು ಪಿನ್ ಫುಲ್ ಪಾಡ್ದು ಟೈಟ್ ಮಲ್ತೊಂಡೆ ನನ್ನ ಮಿಡ್ಲಿಗೆ ಯಾನು ಪೂ ಪಾಡುವೆ ಅನ್ನೋರೆ ಯಾನು ಊರುಡು ಪೋಯಿನಿ ನಿಗಲಿ ಕರೆಕ್ಟ್ ತೋಚವೆ ದುಮ್ಮೊಂಜಿ ಜಲ್ಲಿದ ವೀಡಿಯೋಸ್ ಪಾಡ್ದೆ ಅವಲ ತೂಲೆ ಅವ ಆಂಡನೆಟ್ಟು ಲಿಂಕ್ ಪಾಡ್ವೆ ಜಲ್ಲಿದ ವೀಡಿಯೋ ಪಾಡ್ದಿನ ಆಯ್ನಾತ್ ಪಿನ್ ಪಾಡ್ದು ಟೈಟ್ ಮಲ್ತದು ಮಿಡ್ಲಡ್ ಯಾನು ಎಂಚ ಕವರ್ ಮಲ್ಪುನ್ ಬಂದು ಅಂದಾಜಿಡು ಕವರ್ ಮಲ್ಪೇನು ಖಾಲಿ ಅಂದಾಜಿಡೆ ಪೂ ಪಾಡ್ದು ಕವರ್ ಮಲ್ತದು ಪಾಡ್ನಿ ಯಾನು ಕ್ಲಿಪ್ ಪಾಡ್ದು ಪೂನ್ ಕಟ್ ಮಲ್ತದು ನಡುಟು ಕವರ್ ಮಲ್ತದು ದೀಪೇನು ಇತ್ತೆ ಪಾಡಿ ಬೊಕ್ಕ ನನ್ನ ಪಾಡಿ ಬೊಕ್ಕ ತೋಜಿ ಎಂಚಲ ಪಾಡೊಂದುಲ್ಲೆ ಅಂತುಲೆ ಆಲ್ಮೋಸ್ಟ್ ಪಾಡಿಯೇ ನಾನು ಒಂಚೂರು ಗ್ಯಾಪ್ ಉಂಡು ತುಲೆ ಅವೇನು ಕಟ್ ಮಲ್ತದು ಫೋನ್ ಫಿಲ್ ಮಲ್ತೊಂದುಲ್ಲೆ ಮೂಲೆ ನಡು ಸೀಸರ್ಲ ಇಜ್ಜಿ ಬಾಯ್ಡೆ ಕಟ್ ನಾನು ಯಾನು ಜುವೆಲ್ಸ್ ಪಾಡುವೆ ಜುವೆಲ್ಸ್ ಏನು ಜಾಸ್ತಿ ಪಾಡೋಜಿ ಎನ್ನ ಸಾರಿಗೆ ಸೂಟ್ ಆಪಿನ ಪರ್ಲು ತಾನೆ ಸೆಟ್ 19 ಯಾನು ಪೂರ ಮುತ್ತುದ ಕೈತ ಕೊಪ್ಪು ಪೂರ 19 ಅವು ಲಂಚೆನೆ ಅಪರೂಪಗೂ ಪಾಡ್ರೆ ಮಾತ್ರ ಇಂಕ್ರೆ ರೆಗ್ಯುಲರ್ ಆದ ಯಾನು ಕೊಪ್ಪು ಪೂರ ಪಾಡೋಜಿ
ಕೆಬಿತ ಯಾನು ಅವು ಬಾಹುಬಲಿ ಸ್ಟೈಲ್ದ ಒಂದು ರಾಜಮಾತಾನ ಒಂದು ಕೆಬಿತ ಪಕ್ಕ ಡಿಸೈನ್ ಬತ್ತಿತ್ತಂಡು ಯಾನು ಅವು ಜೋಸಾಲು ಕಸಡಿಗೆ ತಂದೀನಿ. ಅವು ರಾಜಮಾತಾನ ಕೆಬಿಟ್ಟಿತ್ತಿನಂಚಿನ ಒಂಜಿ ಜುವೆಲ್ಸ್ ಅವು ಪರ್ಲದ ನಡುಟು ಕೆಂಪು ಕಲ್ಲು ಬರಿಟ್ಟು ವೈಟ್ದ ಮಿತ್ತಡು ಪರ್ಲದ ಕೊಪ್ಪು ಪಾಡೊಂದುಲ್ಲೆ ನಾತೆ ಜುಮ್ಕ ಪಾಡ್ದಜಿ ಬೊಕ ಪಿದೈದ ಪಿರವಡ್ ಪಾಡ್ನ ಮಾಟಿ ಉಪ್ಪುಂಡ ತಾಂಗ್ ಬಂದು ಪಿರವುಲ ಕಂದಜಿ ಅನು ಖಾಲಿ ಇತ್ತೆ ಕೊಪ್ಪು ಮಿತ್ತಡು ಪಾಡೊಂದು ಲೈಕ್ಲ ಚೈನ್ ಉಂಡು ಕೊಪ್ಪುಗು ಪನ ಬೂರುಜವು ನಮ್ಮ ಕೆಬಿಟ್ಟ ಮಿತ್ತಲ ಫಿಕ್ಸ್ ಉಂತುಂಡು ಐತ ಬೊಕ್ಕ ಐಕ್ ಪಿರವಡು ಚೈನ್ ಉಂಡು ಅವೇನು ಬೆಂಡಲದ ಪಿರತ ಒಂದೇಕ ಪಾಡ್ದು ತಿಕ್ಕದು ದೀಂಡ ನಮಕ್ ಫಿಕ್ಸ್ ಆದು ಉಂತುಂಡು ಏನು ಫಂಕ್ಷನ್ ಮಾತ್ರ ಪಾಡ್ನವು ಸಾರಿಗೆ ಮತ ಬಾಕಿ ದಿನ ಪಾಡು ಜನವೇನು ಹೀಗೆ ಬೋಡಾಣ ನಾನೂರ ತೋಜವೇನು ಮಕ್ಕ ಪರ್ಲ್ ಅಂಚೆನೆ ಅವು ಎನ್ನ ಮುಂದಕ್ಕೆ ಮ್ಯಾಚ್ ಆಪಿನೇ ಬ್ಯಾಂಗಲ್ ಪರ್ಲ್ ಪ್ರಯಾಣ ಅವೇನೇ ಪಾಡೊಂದುಲ್ಲ ಸೀರೆಗೆ ಮ್ಯಾಚ್ ಆಪಿನ ಮರೂನ್ ಕಲ್ಲುಲ ಪರ್ಲದವು. ಪಾಡಿಯೇನು ಇಯರಿಂಗ್ ಪೂರ ಎಂಚ ತೋಜುಂಡೊಂದು ಎಂಗ ಕಮೆಂಟ್ ಮಂತದ್ದು ಪನ್ಲೆವ ಎಡ್ಡೆ ತೋಜುಂಡ ಏನ ಪಂದು ಎಂಚ ಅಂಡೆ ಎನ್ನ ಮೇಕಪ್ ಬೊಕ ಎನ್ನ ಸಾರಿ ಲುಕ್ ಎಂಚ ಉಂಡು ಯಾನೆ ರೆಡಿ ಆಯಿನ ಲುಕ್ ಎಂಚ ಆತನಿಗಲ ಇಷ್ಟ ಅಂಡ ಏನ ಪಂದು ಪನ್ಲೆ. ಬೊಕ್ಕ ಅಲ್ಪ ಒಂಜಿ ಪೊಣ್ಣಿತ್ತೋಲು ಆಲೆನ ಫೋಟೋಸ್ ಪೂರ ಗೆತ್ತೋಲು ಮಸ್ತ್ ಸಪೋರ್ಟ್ ಮಲ್ತೇರು ಮುಲ್ಪ ಆಲ್ ಪಂಡೋಲಿ ಯಾನಿರಿಗೆ ಹೆಲ್ಪ್ ಮಲ್ಪರೆ ಬೈದಿಟ್ರೆ ಪಂದು ನಮಕ್ ಮಂಡೇ ಪೋಪು ಜತ ಊಲ ಅಂಚ ಫಸ್ಟ್ ಟೈಮ್ ಇಂಚ ಪೋದು ಮಲ್ಪನ ಪೂರ ಔಟ್ಸೈಡ್ ಪೋದು ಮಲ್ಪನ ಪೂರ ನಮಕ್ ಐಡಿಯಾ ಬರ್ಪುಜಿ ಮತ್ತು ನನಗೆ ಗೊತ್ತಾಂಡು ಬೊಕ್ಕ ಅಲ್ಪ ಪೂರಗುಲು ಬತ್ತು ಫೋಟೋ ಪೂರ ಗೆಪ್ಪರೆ ಹೆಂಗೆ ಸಪೋರ್ಟ್ ಮಲ್ತೇರು ಪಲ್ಲೆ ಏನು ಟ್ರೈಪಾಡ್ ಪತ್ತೊಂದು ಎನ್ನ ಒಂದು ಗಿಂಬಲ್ ಪಸೊಂದು ಇಂಚ ಫೋಟೋ ಮಾತ ಮಲ್ಪನಾಗ ಪಾರ್ ಬತ್ತದು ಎಂಕುಲ್ ಗೆಪ್ಪ ಪಂಡೇರು ಹಿಂಗೆ ಮಸ್ತ್ ಖುಷಿ ಆಂಡು ನಮ್ಮ ಪಿದಾಯಿ ಪೋಯಿನದಾಗ ನಮಗೆ ಏತ ಆಸೆ ಮಲ್ಪನಾಗು ಸಿಕ್ಕುವೆ ಇರತ್ತ ಮಸ್ತ್ ಖುಷಿ ಆಪುಂಡು. ಇತ್ತೆ ನಾನು ಬಂಟ್ ಭವನಾಗ ಮುಂಬೈದ ಕೂರ್ಲದ ಬಂಟಾರ ಭವನ ಪೋಂದುಲ್ಲೆ ಮದ್ಮೇಗ್ ಆ್ಯಕ್ಚುಲಿ ನಾನು ಟ್ಯಾಕ್ಸಿ ಬುಕ್ ಮಲ್ತೆವು ಟ್ಯಾಕ್ಸಿ ಎ ಸಿ ಇತ್ತು ಫುಲ್ಲು ಬೇಗ ತೊಂದಿತ್ತೆ ಈ ನಾರ್ತ್ ತಾಗಲು ಒಂಜಿ ಸಿಕ್ಕಂಡ ಸೈ ಮಾರೆ ಬಾಂಬೆ ಇಂಚ ಮಂಗೆ ಮಲ್ಪೇರಂದು ಭಾಷೆ ಪೂರ ಬರದಿನಾಗಲಿಗೆ ಭಾರಿ ಬಂಗ ಆಪುಂಡು ಎನ್ನಡ ಒಂಚೂರು ನಡಪುಜ ಏನ ಯಾನಿತ್ತೆ ಹಾಲ್ಗೆ ಬತ್ತೆ ಎನ್ನ ಫುಲ್ಲು ಮುಂಬೈದ ವೀಡಿಯೋಸು 4 ಲಾಗ್ ಉಂಡು ಕಂಟಿನ್ಯೂ ಆಪುಂಡು ಮಿಸ್ ಮಲ್ಪಂದೆ ತೂಲಿ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು ಪೂರನ ಮುಂದಲ ತೋಜದೆ ಅಂಚೆನೆ ವೀಡಿಯೋಸ್ ನಿಗಲ ಇಷ್ಟ ಆಪುಂಡು ಇಡೀ ಹಾಲು ಬತ್ತೆ ನಾನು ಒಂದು ವೀಡಿಯೋಸ್ ಕಂಟಿನ್ಯೂ ಆಪುಂಡು ಮುಂಬೈದ ಫುಲ್ ಲಾಗ್ ಮಲ್ದೆ ನಾನು ಅಂಚಾದು ಸುಮಾರು ದಿನ ಒಂದೇ ವೀಡಿಯೋಸ್ ಬರ್ಪುಡು ಮುಂಬೈದಾನೆ ಅಂಚಾದು ಮಿಸ್ ಮಲ್ಪಂದೆ ತೂಲೆ ಬೊಕ್ಕ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ನಿಗಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ಗೆ ವಾಟ್ಸಪ್ ಎನ್ನ ಪೂರ ಲಾಗ್ಸ್ ರೆಸಿಪಿ ಪೂರ ಶೇರ್ ಮಲ್ಪಲೆ ಅಂಚನೆ ಮಸ್ತ್ ಜನ ಸಪೋರ್ಟ್ ಮಲ್ತೊಂದು ಉಲ್ಲಾರು ಮಲ್ಪೋರ್ ಪಂದು ಎನ್ನುವೇನು ಬಾಂಬೆಡ್ಲ ಮಸ್ತ್ ಜನ ಎನ್ನ ಸಬ್ಸ್ಕ್ರೈಬರ್ ತಿಕ್ಕಿಯರಿ ಅನ್ಲ ಕನೋಟ್ ಲೈನ್ ಇತ್ತು ಜಂಕ್ ಮುಲ್ಪ 5 ಜನ ಸಪೋರ್ಟರ್ಸ್ ಉಲ್ಲೇರು ಪಂದು ನಮ್ಮ ಮನಸ್ಸು ಎಡ್ಡೆ ಇತ್ತು ನಂಗೆ ಪೋಯಿನವ್ರು ಮಾತ್ರ ಜನಕ್ಕೂ ಎಡ್ಡೆನೇ ತಿಕ್ಕುವೇರು ಅಂಚಾದು ನಿಕ್ಕುಲು ಸಪೋರ್ಟ್ ಮಲ್ಪಲೆ ಎನ್ನ ಲಾಗ್ಸ್ ಪೂರ ತೂಲೆ ಥ್ಯಾಂಕ್ ಯು.